ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡ್ ನಡತುಂದುಪ್ಪುನ 100ನೇ ದಿನಕ್ಲೆದ ಸಂಧ್ಯಾ ಭಜನೋತ್ಸವ ಶನಿವಾರಗ್ 54ನೇ ದಿನಕ್ ದುಂಬರಿದುಂಡು. ಶ್ರೀಮತಿ ಸೌಮ್ಯ ಬೊಕ್ಕ ಶ್ರೀ ಕುಸುಮಾಕರ್ ಕುಂಪಲ, ಶ್ರೀಮತಿ ಪ್ರೇಮ ಬೊಕ್ಕ ಶ್ರೀ ನಾರಾಯಣ್ ಮಾವೆ ಸಾಲೆತ್ತೂರು, ಶ್ರೀಮತಿ ಸುಧಾ ಬೊಕ್ಕ ಶ್ರೀ ಸುರೇಶ್ ಕೊಲ್ಯ, ಶ್ರೀಮತಿ ಜಯಲಕ್ಷ್ಮಿ ಬೊಕ್ಕ ಶ್ರೀ ಸುನಿಲ್ ಕುಮಾರ್ ಮುಡಿಪು, ಶ್ರೀಮತಿ ವಸಂತಿ ಎಚ್ಎಂಪಿ ನಿಲಯ ಕುಂಪಲ, ಶ್ರೀಮತಿ ಶ್ವೇತಾ ಬೊಕ್ಕ ಶ್ರೀ ಜಯಪ್ರಸಾದ್ ಜಪ್ಪಿನಮೊಗರು, ಶ್ರೀ ಸಚಿನ್ ಬೆಳ್ತಂಗಡಿ ತುಡರ್ ಬೆಳಗಾದ 54ನೇ ದಿನದ ಸಂಧ್ಯಾ ಭಜನೋತ್ಸವಕ್ಕೆ ಚಾಲನೆ ಕೊರಿಯರು. ಭಜನೆ ಪ್ರಾರಂಭ ಶ್ರೀ ಉಳ್ಳಾವತಿ ಭಜನಾ ಮಂಡಳಿ ಬೋಂಡಾದ ಬಂಟ್ವಾಳ ಉಳ್ಳಾಗ ಭಜನಾ ಸರ್. ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ.
ಬಂಟ್ವಾಳ ಬೊಂಡಲ ಶ್ರೀ ಉಳ್ಳಾಲ್ತಿ ಭಜನಾ ಮಂಡಳಿದಾಗಲೂ ಭಜನಾ ಸೇವೆ ನಡಪಾತ್ಕೊರಿಯರು. ಚಿಂತನ ಪುಣ್ಯ ಗಜ್ಜದ ಸೇವಾ ಕಾರ್ಯಡು ನಮ್ಮ ಊರ್ದ ಪರ ಊರ್ದ ಅಂಚನೆ ಮಾತ ಭಕ್ತ ಜನ ಮಂದಿಲ್ಲ ಶ್ರೀ ಕ್ಷೇತ್ರಕ್ಕೆ ಬತ್ತದ ಕ್ಷೇತ್ರದ ಶಕ್ತಿ ಒಂಜಿ ಅನುಗ್ರಹಕ್ಕೆ ಪಾತ್ರ ಈ ಮುಖೇನ ಈ ಒಂಜಿ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಪುಣ್ಯ ಕಾರ್ಯನ ಮಾತ ಭಕ್ತರೆಲ್ಲ ಬತ್ತದ ಸರ್ವ ರೀತಿಯ ಸಹಕಾರನ ಕೊರೊಂದು ಯಶಸ್ವಿಯಾದ ನೆರವೇರಿಸ್ಯಾರೆ. ಮಾತೆರ್ಲ ಸಹಕಾರ ಮಲ್ಕೊಂಡು ಬಂದು ಪುರ್ತೊಂಜಿ ಭಿನ್ನ ಮಲ್ತೊಂದು ಶ್ರೀ ಕ್ಷೇತ್ರದ ಒಂಜಿ ಆಶೀರ್ವಾದ ಮಾತೆರೆಗಳ ಇಪ್ಪಡ ಪನೊಂದು